ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಫೈನಲಿ ಗಣೇಶೋತ್ಸವದ ಲಾಸ್ಟ್ ವಿಡಿಯೋ ಒಂದು ಇನ್ನಿತ ವಿಡಿಯೋಡು ನಿಕಲು ಪ್ರೊಸೆಷನ್ ತೂಪರು ಅಂಚನೆ ಗಣೇಶನ ಆ ವೇದಿಕೆ ಹಿಡ್ದು ಲಕ್ಕಾಯಿ ಬೊಕ್ಕ ಯಾನ್ ನಿಕಲೆ ಖಾಲಿ ವೇದಿಕೆ ತೊಚ್ಪಾವ್ಯಾವೆ ನಿಕುಲ್ ತೂದು ನಿಕಲೆಗೆ ಎಂಚ ಫಿಲಾಂಡು ಪಲ್ಲೆ ಎಂಕಂತೂ ಆ ವೇದಿಕೆಯನ್ನು ತಿರ್ಗು ತೂನಾಗ ಖಾಲಿ ತೋಜೊಂದಿತ್ತಂಡು ರಡ್ಡು ದಿನ ಆ ವೇದಿಕೆ ಡಿತ್ತಿನ ಕಳೆ ಇಜ್ಜಾಂಡು ಆ ವಾಯ್ ಬೊಕ್ಕ ರಡ್ಡು ದಿನ ಮನಸ್ಸುಡಿತ್ತಿನ ಖುಷಿಲ ಇಜ್ಜಾಂಡು ಖಾಲಿ ಎನ್ನ ಮನಸ್ಸುಡು ಬೇಜಾರು ದುಃಖ ಮಾತ್ರ ಇತ್ತೀನಿ ದಾಯ ಪಣ್ಣ ಎಂಕು ವಿಸರ್ಜನೆ ಇಷ್ಟ ಇಜ್ಜಿ ಅಂಡ ಅವು ಕಾರ್ಯಕ್ರಮ ನಡಪೊಡೆ. ಸೊ ಬಲೆ ಇನ್ನಿತ ಪ್ರೊಸೆಷನ್ ದ ವಿಡಿಯೋನು ಶುರು ಮಲ್ಪುಗ.
ಮತ್ತು ತಲೆಗಳು ಕಡಿಯಲ್ಪಟ್ಟವು.
ಕುಡಿಕೆದ ಸಂಭ್ರಮ ಸಡಗರದ ವಿಡಿಯೋಸ್ನು ಯಾ ನಿಕಲ್ನೊಟ್ಟು ಶೇರ್ ಮಲ್ತದಿತ್ತೆ ಆ ವಿಡಿಯೋಸ್ ನಿಕಲಿಗೆ ಮಾತರಿಗ್ಲ ಖುಷಿ ಆತನು ಅಂಚನೆ ಈ ಚತುರ್ಥಿದ ವಿಡಿಯೋಸ್ಲ ಖುಷಿ ಕೊರ್ತುಣು ಅಂದು ಎನ್ನುವೆ ಬೊಕ ಒಂದು ಮಾತ ಕದ್ರಿ ಗಣೇಶೋತ್ಸವದ ವಿಡಿಯೋಸ್ ಅವೆ ನಿಕುಲ್ ಮಿನಿ ನೆಕ್ಸ್ಟ್ ಇಯರ್ ಬರರೆ ಟ್ರೈ ಮಲ್ಪುಲೆ ನಿಕಲಿಗೆ ನಾನು ಮೀಟ್ ಅವಲಿ ದಾಯಪಣ್ಣ ಯಾನಂತೂ ಇಡೆ ಖಂಡಿತವಾದ್ಲ ಬರ್ಪೆ ಬೊಕ್ಕ ಆತೆ ಇಡೆಗು ಈ ಚತುರ್ಥಿದ ಸೀರೀಸ್ ಎಂಡ್ ಆಪುಂಡು ಬಟ್ ಯಾ ನಿಕಲ್ನೊಟ್ಟು ಎಂಕಲ್ನೇ ಇಲ್ಲಡೆಂಕು ಲಿಂಚ ಸೆಲೆಬ್ರೇಟ್ ಮಲ್ತ ಚತುರ್ಥಿನಿ ಅಂದು ಆ ವಿಡಿಯೋ ನಾನೆಲ್ಲ ಶೇರ್ ಮಲ್ದ ಜೊತೆ ಆಯ್ನಾತ್ ಬೇಗ ಅವು ವಿಡಿಯೋಲ ಬರ್ಪುಂಡು ನಿಕುಲ್ ಮೋಕೆಟ್ ಕಾತೊಂದಿತ್ತಾಡ ಆಂಡ್ ಸೊ ಎನಿವೇಸ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರತಿಕ್ಕು ಆಯ್ನಾತ್ ಬೇಗ ಬಾಯ್